ಯಾನು ತುಳುನಾಡದ ಬಗ್ಗೆ ರಿಸರ್ಚ್ ಮಲ್ಪುನಾಗ ಒಂಜಿ ಫಸ್ಟ್ ಒಂಜಿ ಟೈಟಲ್ ಇಂಚ ಕೊರಿಯೆ ತುಳುನಾಡು ಅ ನಾನ್ ಎಕ್ಸಿಸ್ಟೆಂಟ್ ಲ್ಯಾಂಡ್ ದ್ಯಾಟ್ ಥ್ರೈವ್ಸ್. ಅಸ್ತಿತ್ವನೇ ದಾಂತಿನಂಚಿನ ಒಂಜಿ ನಾಡು ಆಂಡ ಐತ ಸಂಸ್ಕೃತಿ, ಐತ ಕಲೆ, ಐತ ಭಾಷೆ, ಐತ ಆರ್ಥಿಕತೆ ಒಂದೆಟ್ಟು ವೈಭವ ಉಂಡು, ವಿಜೃಂಭಣೆ ಉಂಡು. ಆಂಡ ತುಳುನಾಡು ಪಂಪಿನ ಜಾಗನೇ ಇಜ್ಜಿನಿ ಇಂಚಿನ ಪರಿಸ್ಥಿತಿ ದಾಯಿಗೆ ಬತ್ತುಂಡು. ಅವನ ಚರಿತ್ರೆನ ಓದಿನಾಗ ಎಂಕ್ಲೆ ಗೊತ್ತಾಪುಂಡು. 1506 ಇಸವಿಡ್ ದುವರ್ತೆ ಬರ್ಬೋಸಾ ಪಣಪನಂಚಿನ ಅವರು ಈ ಪೋರ್ಚುಗೀಸ್ ಪ್ರವಾಸಿ ಈ ತುಳುನಾಡು ಪೈದಿತ್ತೆ. 1498 ಇಸವಿಡ್ ವಾಸ್ಕೋ ಡಿ ಗಾಮಾ ಗೋವಾ ಬೊಕ್ಕ ಕೊಚ್ಚಿನಡ್ ಪೋರ್ಚುಗೀಸರ್ನ ಅಸ್ತಿತ್ವನ ಮಲ್ತಿ ಬೊಕ್ಕ ಈ ತುಳುನಾಡುಗಳ ಪೋರ್ಚುಗೀಸರ್ ಬರೋಡಾಂಡ್ ಐನಾಜಿ ವರ್ಷದುಲೈ ಪೋರ್ಚುಗೀಸರ್ನ ಬೋಟ್ಸ್ ಶಿಪ್ಸ್ ಮುಲ್ಪ ಬರ್ರೆ ಸುರಾಂಡ್ ದಾಯಗ್ ಪಂಡ ಮೇನ್ಲಿ ಅರಿಗೋಸ್ಕರ, ರೈಸ್ಗೋಸ್ಕರ. ಈ ಗೋವಾ ಪ್ರಾಂತ್ಯಡ್ ಅಕ್ಲೆಗ್ ಬೋಡಾತ್ ಕ್ವಾಂಟಿಟಿಡ್ ಅಕ್ಲೆಗ್ ರೈಸ್ ತಿಕ್ಕೊಂದಿತ್ತಜಿ. ಅಂಚನೆ ಎಂಕಲ ತುಳುನಾಡದ ಬರಿಟಿತ್ತಿನ ಈ ಮೈಸೂರು, ಮಡಿಕೇರಿ, ಶಿವಮೊಗ್ಗ, ಚಿಕ್ಕಮಗಳೂರು ಈ ಪ್ರಾಂತ್ಯಡಿತ್ತಿನ ಸ್ಪೈಸಸ್ ಮಸಾಲೆ ಮುಂದೆಕೋಸ್ಕರಲ್ಲ ಅಕ್ಕೆಲು ಇಂಚಿ ಬರ್ರೆ ಸ್ಟಾರ್ಟ್ ಮಾಡ್ತಾರೆ. ಅಂಚ ಬತ್ತಿನಂಚಿನ ದುವರ್ತೆ ಬರ್ಬೋಸಾ ಒಂಜಿ ಪುಸ್ತಕ ಬರೀತೇರು. ಆರ್ನ ಅನುಭವಲೇನ ಈ ಪ್ರಾಂತ್ಯಡಿತ್ತಿನ ಪೂರ ಅನುಭವಲೇನ ಇಟ್ಟು ಬರೀತೇರು. ಅವು ಪೋರ್ಚುಗೀಸ್ ಭಾಷೆಡು ಉಂಡು. ಆ ಪೋರ್ಚುಗೀಸ್ ಭಾಷೆಡಿತ್ತಿನ ಪುಸ್ತಕ ಇಂಗ್ಲೀಷಿಗೆ ಟ್ರಾನ್ಸ್ಲೇಟ್ ಆತುಂಡು. ಐಟ್ 6 ಪಂಡ್ಪೇರು ಆ ದುವರ್ತೆ ಬರ್ಬೋಸಾ ಈ ಪ್ರದೇಶನ ತುಳುನಾಡು ಪಂಡೆ ಲೆಪ್ಪುವೆರು. ಅಂಡ ಇನಿ ಎಂಕಲ್ ತುಳುನಾಡು ಪಂಡು ಓ ಪ್ರಾಂತ್ಯ ಎಲ್ಲ ಪಣೊಂದಿಜ್ಜ 500 ವರ್ಷ ದುಂಬು ಮುಲ್ಪ ಬತ್ತಿನ ಪೋರ್ಚುಗೀಸ್ ವ್ಯಾಪಾರಿ ಪ್ರವಾಸಿ ತುಳುನಾಡು ಪಂಡು ಲೆಪ್ಪುವೆ ಈ ಪ್ರಾಂತ್ಯನ. ಆಯಗಾತ ಜ್ಞಾನ ಉಂಡು, ಆಯಗಾತ ಅಕ್ಕಲುಂಡು. ಅಂಡ ಎಂಕಲೆಗೆ ಇನಿ ಎಂಕಲು ತುಳುವೆರುಲ್ಲ, ಎಂಕಲ್ನ ತುಳುನಾಡು ಉಂಡು, ಎಂಕಲ್ನ ಸಂಸ್ಕೃತಿ ಉಂಡು, ಎಂಕಲಡ ಮಲ್ಲ ಮಲ್ಲ ಬಿಸ್ನೆಸ್ ಉಂಡು, ಬ್ಯಾರ ಉಂಡು, ಕಾಲೇಜಸ್ ಉಂಡು, ಮಾತ ಉಂಡು. ಅಂಡ ತುಳುನಾಡು ಇಜ್ಜಿ ಇನಿಕ್ ಐಕೆ ಅನ್ನು ಪಣ್ಪಿನಿ ತುಳುನಾಡು ನಾನ್ ಎಕ್ಸಿಸ್ಟೆಂಟ್ ಲ್ಯಾಂಡ್ ದ್ಯಾಟ್ ಥ್ರೈವ್ಸ್. ಅಸ್ತಿತ್ವದಾಂತೆ ವೈಭವಡು ಉಪ್ಪಿನಂಚಿನ ಪ್ರಾಂತ್ಯ ಒಡೆಪೋಂಡು ಈ ತುಳುನಾಡು ಪಂಪಿನ ಪುದರ್ ಪೋರ್ಚುಗೀಸರು ಈ ಭಾರತ ದೇಶಕ್ಕೆ ಬಂದಾಗ ಅಕ್ಲೆಡ ಇತ್ತಿನ ಬಲ ಪಂಡ ನೌಕಾಶಕ್ತಿ, ಅಕ್ಲೆಡ ಗನ್ ಫೈರ್ ಪಂಡ ತೋಟೆ ಪುಡವನಂಚಿನ ಒಂಜಿ ಜ್ಞಾನ ಇತ್ತಂಡು. ಅವು ಅಕ್ಲಿನ ಜ್ಞಾನ ಆತು. ಅವು ಚೈನಾದಕ್ಕಲ್ ಅನ್ವೇಷಣೆ ಮಲ್ತಿನಂಚಿನ ಜ್ಞಾನ ಅವು ಅರಬೇರ್ನ ಮುಖಾಂತರ ಈ ಪರ್ಷಿಯಾದಕ್ಕಲ್ನ ಮುಖಾಂತರ ಯುರೋಪ್ಗೆ ಪೋಂಡು. ಅಂಡ್ ಅಕಲ್ ಐತ ಎಡ್ಡೆ ಉಪಯೋಗ ಮಲ್ತಾರೆ. ಎಂಚಿನ ಎಡ್ಡೆ ಉಪಯೋಗ ಬೇತೆಕಲನ್ನು ಕಂಟ್ರೋಲ್ ಮಲ್ಪನಂಚಿನ ವ್ಯಾಪಾರ ಮಲ್ಪರೆ ಬತ್ತಿನ ಕೆಲ ಮುಲ್ಪ ತೂಯೇರು ಈ ಜ್ಞಾನ ಈ ಶಕ್ತಿ ಬಾಕಿದ ಕೆಲ ಇಜ್ಜಿ ಐಕೋಸ್ಕರ ಬ್ಯಾರ ಮಲ್ಪನಾಗ ಅಕ್ಲೆ ಗೊತ್ತಾಂಡು ಒಕ್ಕಡೆ ನಮ್ಮ ಕಾಸು ಕೊರ್ದು ದಾಯಗ ಬ್ಯಾರ ಮಲ್ಪೋಡು ನಮ್ಮನೆ ರಾಜಕೀಯ ಹಿಡಿತನ ಗೆತ್ತೊಂಡ ಎಂಕ್ಲೆ ಕಟ್ಟಿನೇ ಬೆಲೆ ಎಂಕಲ್ ಕೊರ್ತಿನೇ ಬೆಲೆ ಅಂಚಾದ ಅಕ್ಕಲು ಮೆಲ್ಲನೆ ಈ 1505 1505 ಇಸವಿಡ್ದು 1556 ಇಸವಿಡ್ ಸೂರತ್ ಹಿಡ್ದು 11 ನಮ್ಮ ಬಂಗಾಳ ಮುಟ್ಟ ಪೂರ ಭಾರತದ ಕರಾವಳಿಡಿತ್ತಿನ ಪ್ರಾಂತ್ಯೊಳಡು ಅಕ್ಕಲ್ನ ಹಿಡಿತನ ಕಣಯರು. ಈ ಪ್ರಾಂತ್ಯಗ್ ಅಕ್ಕಲ್ನ ಎಸ್ತಾದೋದ ಇಂಡಿಯಾ ಪಣೊಂದಿತ್ತೇರು. ಇಂಡಿಯನ್ ಸ್ಟೇಟ್ ಓವೆನ್ ಪಣೊಂದಿತ್ತೇರು ಗೋವನ್. ಅಖಿಲ ಭಾರತ ಪಂಡ ಲೆತ್ತೊಂದಿತ್ತೇರು ಗೋವನ್. ಬೊಕ್ಕ ಅಖಿಲ್ನ ಭಾರತದ ಬೇತೆ ಪ್ರಾಂತ್ಯಲು ಓ ಪಂಡ ಕೊಚ್ಚಿ, ಕ್ಯಾಲಿಕಟ್, ಅಲ್ಪ ಬಂಗಾಳ ಒಂದು ಮಾತು ಅಖಿಲ ಒಂದೇನು ಭಾರತ ಪಂಡ ಲೆತ್ತೊಂದಿತ್ತೇರು. ಅಖಿಲೆಗೆ ಡೆಲ್ಲಿ ಬುರ್ದು ಬೊದ್ದುಜಿ ಅಖಿಲೆಗೆ ಒಲ್ಪ ಬ್ಯಾರ ಉಂಡು. ಮುಲ್ತ ಶಿವಮೊಗ್ಗದ ರಾಣಿನ ಅಖಿಲ ಕರಿಮುಂಚಿದ ರಾಣಿ ಪಣೊಂದಿತ್ತೇರು. ಬೊಕ್ಕ
ಈ ಗುಜರಾತ್ಗೆ ಅಕಲು ಮೊಘಲ್ ಚಕ್ರವರ್ತಿ ಇತ್ತೆ ಆಯಡ ಭಾರತದ 40% ಆಯನ ಆಧಿಪತ್ಯ ಇತ್ತಂಡ ನೇರ ಇಜ್ಜಂಡ ಇಂಡೈರೆಕ್ಟ್ ಅಂಡ್ ಅಕಲ್ ದಾದ ಪಣೋದಿತ್ತೇರು ಗುಜರಾತ್ ದ ರಾಜೇ ಪಂಡ ಅಕ್ಲೆಗೆ ಬುಡ್ದು ಬತ್ತಿನ ಖಾಲಿ ಗುಜರಾತ್ ಅಕ್ಲೆ ಬೋಡಾಯಿನ ಸಾಮಾನು ತಿಕ್ಕೊಂದಿತ್ತನ ಪೂರ ಗುಜರಾತ್ ಅಂಚ ಈ ರೈನಾದೆ ಪಿಮೆಂತ ಪಂಡ ಕರಿಮುಂಚಿದ ರಾಣಿ ಪಣೊಂದು ಲೆತ್ತೊಂದಿತ್ತೇರು ಅಂಚ ಈ ತುಳುನಾಡು ಅಕ್ಲೆಗ್ ಡಾ ಪಂಡ್ರೆ ಗೊತ್ತಿಜ್ಜಿ ಅಕ್ಕಲ್ನ ಭಾಷೆಡು ಯಾನೊಂತೆ ಪೋರ್ಚುಗೀಸ್ ಭಾಷೆಯನ್ನು ಕಲ್ತಿದೆ ಎಂದಾಯ ಕಲ್ತೆ ಪೋರ್ಚುಗೀಸ್ ದಾಯ ಪಂಡ ತುಳುನಾಡದ ಬಗ್ಗೆ ಇತ್ತೆ ಉಪ್ಪುನಂಚಿನ ಚರಿತ್ರೆ ಎಂಕಲೆಗೆ ಬ್ರಿಟಿಷರ್ ಕೊರ್ತಿನ ಭಿಕ್ಷೆ ಮಾತ್ರ ಎಂಕಲಿತ್ತ ದಾದ ಚರಿತ್ರೆ ಪಂಡ ಎನ್ನುವ ಅಕಲ್ ಎಂಕಲ್ನ ವಿದ್ವಾಂಸರು ದಾದ ತೂತೆರ ಪಂಡ ಬ್ರಿಟಿಷರ್ ಶಿಲಾಶಾಸನ ಬೊಕ್ಕ ಐಟ್ ಮಾತ್ರ ತಿಕ್ಕಿನ ಜ್ಞಾನ ಎಂಕ್ಲಡ ಉಂಡು ದೇವಸ್ಥಾನ ಉಪ್ಪುನ ಶಾಸನ ಪರತ್ ಶಿಲಾಶಾಸನ ಇಜಂಡ ಆರ್ಕಿಯಾಲಜಿ ಪುರಾತತ್ವ ಶಾಸ್ತ್ರ ತಿಕ್ಕಿನಂಚಿನ ಜ್ಞಾನ ಉಂಡು ಅಂಡ್ ಹೆಚ್ಚಿನ ಅಂಚಿನ 70-80% ಬ್ರಿಟಿಷರ್ ಕೊರ್ತಿನ ಭಿಕ್ಷೆ ಬರೀ ಎಲ್ಲ ಚರಿತ್ರೆ ಬರೆಯನಾಗ ಓ ವ್ಯಕ್ತಿಲ ಚರಿತ್ರೆ ಪಂಡ ದಾದ ಚರಿತ್ರೆ ಪಣ್ಣಾಗ ಆ ಚರಿತ್ರೆ ಬರೆಯನಂಚಿನ ವ್ಯಕ್ತಿನ ಅಭಿಪ್ರಾಯಲು ఆయన చింతನೆ ఆయన మౌల్యాలు ఆయన మనోస్థಿತಿ ಆ ಪೂರ ಆ ಚರಿತ್ರೆಡು ಬರ್ಪುಂಡು ಒರಿ ಮಂಡೆ ಸರಿ ಇತ್ತಿನ ಬರಪಿನ ಚರಿತ್ರೆಲ ಒರಿ ಕೋಪಿಷ್ಟ ವ್ಯಕ್ತಿ ಬರಪಿನ ಚರಿತ್ರೆಲ ಮಸ್ತ್ ವ್ಯತ್ಯಾಸ ಒಪ್ಪುಂಡು ಇರುವೆರು ತೂಪಿನಂಚಿನ ಸಂಗತಿಲಿ ಸೇಮ್ ಉಪ್ಪುವ ಒಂಜೆ ಉಪ್ಪುವ ಆಂಡ ಐತ ಬಗ್ಗೆ ಅಕ್ಕಲ್ ಮಲ್ಪುನಂಚಿನ ಗ್ರಹಿಕೆ ಪರ್ಸೆಪ್ಷನ್ ಅಕ್ಕಲ್ನ ಬೇತೆ ಒಪ್ಪುಂಡು ಈ ಪೋರ್ಚುಗೀಸ್ ಜನಕಲು ಮುಲ್ತ ರಾಣಿ ಹಬ್ಬಕ್ಕಿನ ಬಗ್ಗೆ ಒಪ್ಪಡು ಮುಲ್ತ ಪರಿಸ್ಥಿತಿ ಬಗ್ಗೆ ಒಪ್ಪಡು ಮಸ್ತ್ ಸಂಗತಿಲಿ ಬರೀತಾರೆ ಅಂಡ್ ಅವು ಇಂಗ್ಲೀಷ್ ಹಿಡ್ ದಾಂತಿ ನೆಟ್ಟು ಎಂಕ್ಲೆಗೆ ಐತ ಜ್ಞಾನ ತಿಕ್ಕೊಂದಿಚ್ಚಿ ಈ ಪೋರ್ಚುಗೀಸ್ ಭಾಷೆಡ ಬಗ್ಗೆ ಪಾತ್ರ ನಿತ್ಯಾನ ಪೋರ್ಚುಗೀಸ್ ಭಾಷೆಡ್ ಡಾ ಪಣ್ಪಿನ ಶಬ್ದ ಇಜ್ಜಿ ಡಾ ಅಕಲು ರಾ ಪಣ್ಪಿನಿ ಇತ್ತೆ ನಿಖಲ್ ಫುಟ್ಬಾಲ್ ತುಪ್ಪನ ಜವನೇ ಇತ್ತಂಡ ಅಕ್ಲೆಗೆ ರೊನಾಲ್ಡೋ ಪಂಡ್ರಲ ಪೂಜಿ ರೊನಾಲ್ಡೋ ಪಣ್ಪಿನಿ ಅಕಲು ಬೊಕ್ಕ ಡಾ ಪಣ್ಪಿನ ಶಬ್ದ ನಿಜ್ಜಿ ಅಕಲೆಡ ಅಕಲ್ ಐಕ್ ಕನ್ನರ ಪಣೋದಿತ್ತಾರೆ ಒಯ್ಕ್ ಗೋವಾ ಬುಡ್ದು ಈ ಕೊಚ್ಚಿ ಕಾಲಿಕಟ್ ಬುಡ್ದು ನಡುಟಿತ್ತಿನ ಜಾಗ ಕನ್ನಡ ಪಂಡ್ರೆ ಶುರು ಮಲ್ತಾರೆ ಅಕಲ್ ಕನ್ನಡ ಬಂಡ ವಿಜಯನಗರ ಸಾಮ್ರಾಜ್ಯದ ಅಧಿಪತ್ಯ ಉಪ್ಪನಂಚಿನ ಜಾಗಲು ಅಕಲೆಗೆ ಕನ್ನಡ ಪಂಡ್ರೆ ಪೂಜಿ ಐಕಲ್ ಕೆನ್ನರ ಬಣ್ಣಿಯರು ಕೆನ್ನರ ರಾಲ ಪಂಡ್ರೆ ಪೂಜಿ ಅಕಲ್ ಅಕಲ್ ಕೆನ್ನರ ಪಣ್ ಬನ್ನಿ ಈ ಕೆನರ ಇತ್ತಿನ ದಾದಾಂಡು ಗೊತ್ತುಂಡೆ 1799 ಇಸ್ವಿಡ್ ಟಿಪ್ಪು ಸುಲ್ತಾನನ ಬ್ರಿಟಿಷರ್ ಕೆರಿಯರ್ ಅಕಲ್ ಕೆರಿ ಬೊಕ್ಕ ಈ ಪ್ರದೇಶಲು ಪೂರ ಬ್ರಿಟಿಷರ್ ಅಕ್ಕಲ್ನ ಅಸ್ತಿತ್ವ ಕಣಯರು ಮುಲ್ತ ಪೂರ ಪ್ರಾಂತ್ಯಲು ಟಿಪ್ಪು ಸುಲ್ತಾನ ಅಧಿಪತ್ಯ ಇತ್ತಿನ ಪ್ರಾಂತ್ಯಲೇನು ಸೀಡೆಡ್ ಡಿಸ್ಟ್ರಿಕ್ಟ್ಸ್ ಪಂಡ ಎಂಕ್ಲ ವಶವಾಯಿನ ಜಿಲ್ಲೆಲು ಪಂಡ ಪುದರ್ದಿಯರು ಬೊಕ್ಕ ಈ ವಶವಾಯಿನ ಜಿಲ್ಲೆಯಲ್ಲಿ ಬಂದ್ಬನ ಪುದರಾತ್ ಪೊರ್ಲಿಜ್ಜತ್ತ ಐಕ್ ಪೋರ್ಚುಗೀಸರ್ ದಾದ ದೀತರು ಪುದರ್ ಕೆನರಾ ಬಂದಿತ್ತರು ಐಕ್ ಅಕ್ಕಿಲ್ಲ ಕೆನರಾ ಪಂಡು ಲೆಪ್ಪು ಗಮಣಿಯರು ಬೊಕ್ಕ ಒಂದೇ ಕೆನರಾ ಪಂಡು ಪುದರ್ ದೀದು ಒಂದೇನು ಮಡ್ರಾಸ್ ಪ್ರೆಸಿಡೆನ್ಸಿ ಮದ್ರಾಸ್ಗೆ ಸೇರ್ಪಾಯರು ದಾಯಿಗೆ ಮಡ್ರಾಸ್ಗೆ ಸೇರ್ಪಾಯರು ದಾಯ ಪಂಡ ಮುಲ್ಪ ಮರಾಠೆರು ಉಲ್ಲೇರು ಮಿತ್ತಡು ಅಕ್ಕಲ ಕೈಟ್ಕೊಂಡ ಬಂಗ ಇಂಚಿ ಮಲಬಾರ್ ಪ್ರಾಂತ್ಯಲ ಮುಕ್ಕಲ ಮೈಸೂರದ ರಾಜರಿತ್ತಾರೆ ಟ್ರಾವಂಕೂರ್ದ ರಾಜ ಇತ್ತೆ ಅಕ್ಲೆಪುರ ಕೊರ್ಪನ ಬುಡ್ಚಿ ವ್ಯಾಪಾರ ಮದ್ರಾಷ್ಟ ಕೈಟ್ ಉಪ್ಪೊಡು ಅಂಚಿದ ಕರಾವಳಿ ಪಡ್ಡಾಯ ಸರ್ ಇಂಚಿದಲ್ಲ ಒಂಜೆ ಒಟ್ಟುಗಿತ್ತಂಡ ಅಂಕ್ಲೆಗೆ ವ್ಯಾಪಾರಗೂ ಸುಲಭ ಅಂಚ ಪಂಡು ಕೆನರಾನು ಅಕ್ಕಲ ಐಕ್ ಕನೆಕ್ಟ್ ಮಾಡ್ತಾರೆ ಇಂಚ ತುಳುನಾಡು ಇತ್ತಿನ ಕೆನರಾ ಅದು ಪೋಂಡು ಬ್ರಿಟಿಷರ್ನಾಗ ಐಕ್ ಬಂದಾಗ ಬೊಕ್ಕ ಬ್ರಿಟಿಷರ್ ತೂಯರು ಈ ಕೆನರಾದ ಉತ್ತರ ಪ್ರಾಂತ್ಯಲೋಡು ಕೊಂಕಣಿ ಭಾಷೆ ಮರಾಠಿ ಭಾಷೆದ ಒಂತೆ ಜಾಸ್ತಿ ದ್ರಾವಿಡ ಕಲ್ಚರ್ ಹಿಡ್ದು ಅಂಚಿನ ಜಾಸ್ತಿ ಪ್ರಭಾವ ಉಂಡು ತಿರ್ತದಟ್ಟು ದ್ರಾವಿಡ ಪ್ರಭಾವ ಉಂಡು ಐಕಾಕಲು 1856 ಅಡ್ಮಿನಿಸ್ಟ್ರೇಷನ್ಗೋಸ್ಕರ ನಿರ್ವಹಣೆಗೋಸ್ಕರ ಈ ಪ್ರಾಂತ್ಯನ ತುಂಡು ಮಲ್ತೇರು ನಾರ್ತ್ ಕೆನರಾ ಸೌತ್ ಕೆನರಾ ಪಂಡು ಬುದರ್ದಿಯರು ಎಂಕಲ್ ಬೊಕ್ಕ ಸ್ವತಂತ್ರ ಬತ್ತಿ ಬೊಕ್ಕ ಕೆನರಾ ಪಂಡ ದಾದ ಎಂಕಲ್ ಒಂದು ಇದು ಹೊಡತ್ತೆ ಎಂಕಲಿಗೆ ಒಂದು ಕೆನರಾ ಎಂಕಲ ಭಾಷೆದ ಶಬ್ದ ಆತು ಉತ್ತರ ಕನ್ನಡ ದಕ್ಷಿಣ ಕನ್ನಡ ಅಂಡ್ ಸೊ ತುಳು ಇತ್ತಿನ ಪೋದು ತುಳುನಾಡಿತ್ತಿನ ಕನ್ನಡ ಇದು ಕರ್ನಾಟಕ ಓಲ್ಲ ಕನ್ನಡ ಪಂಪಿನ ಪುದರಿಜ್ಜಿ ಬೀದರ ಗುಲ್ಬರ್ಗ ಚಾಮರಾಜನಗರ ಮಂಡ್ಯ ಕೋಲಾರ ಚಿತ್ರದುರ್ಗ ಪೂರ ಉಂಡು
ಅಂಡ ಎಂಕಲ್ ನಾನು ಕನ್ನಡ ಪಾತರಂದಿನ ಜಾಗನ ಎಂಕಲ್ ಇತ್ತೆ ಲೆತ್ತೊಂದಲ್ಲ ಉತ್ತರ ಕನ್ನಡ ದಕ್ಷಿಣ ಕನ್ನಡ ಒಂದು ಎಂಕೆಲ್ಲ ದುರಂತ ಒಂಜಿ ಒಂದು ತುಳುನಾಡದ ಬಗ್ಗೆ ಈ ಸಮುದ್ರಡು ಬತ್ತಿನಂಚಿನ ಪೋರ್ಚುಗೀಸರು ಎಂಕಲ್ನ ಈ ಜಿಲ್ಲೆಗೆ ಪುದರ್ದೀನ ಎಂಕಲ್ನ ಚರಿತ್ರದ ಒಂಜಿ ಸತ್ಯಲೆಡು ಒಂಜಿ ಇತ್ತೆ ತಂತ್ರಜ್ಞಾನದ ಬಗ್ಗೆ ಅನ್ಪಾತಿರುವೆ ಬಣ್ಣಿಯರು ಸಾಧಾರಣ 5,000-10,000 ವರ್ಷ ದುಂಬು 10,000 ವರ್ಷ ದುಂಬು ಈ ಪ್ರಾಂತ್ಯೋಡು ಇತ್ತಿನ ಜನಕಲ್ ಪೂರ ನಮ್ಮ ಇತ್ತೆ ತೆರೆಯನ್ನಿ ಪ್ರಕಾರ 10,000 ವರ್ಷ ಹಿಡ್ದು ದುಂಬು ಮುಲ್ಪ ನಾಗರಿಕತೆ ಪಂದು ಇತ್ತಜಿ ಜನಕಲ್ ಹಂಟರ್ ಗ್ಯಾದರರ್ಸ್ ಒಂಜೇ ಜಾಗಡ ಉಂತೊಂದಿತ್ತಜರು ಅಪಗ ಕೃಷಿ ಪಂಪಿನ ಇತ್ತಜಿ ಅಪಗ ಜನಕಲ್ ಒಂಜಿ ಪ್ರದೇಶ ಹಿಡ್ದು ನಾನು ಒಂಜಿ ಇಲ್ಲ ಪಂದು ಇತ್ತಜಿ ಕೃಷಿ ಮಲ್ಪನ ಇಜ್ಜಿ ಒಂಜೇ ಜಾಗಡ ಉಂತುನ ಹವ್ಯಾಸ ಇಜ್ಜಿ ಜನಕಲ್ ಗುಹೆಡ್ ಉಂತುನಿ ಒಂಜಿ ಪ್ರದೇಶ ಹಿಡ್ದು ನಾನು ಒಂಜಿ ಪ್ರದೇಶ ಪೋಪುನಂಚಿನ ಒಂದು ಪ್ರಪಂಚದ ಮಾತ ಕಡೆ ಸಾಧಾರಣ ಇಂಚನೆ ಇತ್ತಿನ ಆಂಡ ತಂತ್ರಜ್ಞಾನ ಪಂಡೊಂಜಿ ಆರಂಭ ಆಂಡ್ ಏಪ ತಂತ್ರಜ್ಞಾನ ಪಂಪಿನ ಈ ಹಂಟರ್ ಗ್ಯಾದರರ್ಸ್ ಪಂಡ ತಿರುಗೊಂದು ತಿನ್ಪುನ ಜನಕಲ್ನ ನಡುಟ್ಲ ಇತ್ತಂಡು ಅಕ್ಕಲು ಸುರುವುಕು ಪ್ರಾಣಿಲೆನ್ನು ಕೆರೆದು ತಿನ್ನೊಂದಿತ್ತರು ಅಪ್ಪಗ ಅಕ್ಕಲೆ ಬೋಡಾಯಿನ ಈಟಿ ಅಂಚನೆ ಕತ್ತಿ ಮಾಸ ತುಂಡು ಮಲ್ಪರೆ ಬೋಡಾಯಿನ ಕತ್ತಿ ಕಲ್ಲುಡು ಮಲ್ತೇರು ಪ್ರಾಣಿನ ಎಲುವುಡು ಮಲ್ತೇರು ಹೆಚ್ಚು ಸಾಮಾನ್ಯವಾದ ಕಲ್ಲುಡು ಪ್ರಾಣಿಲ್ನ ಎಲುವುಡು ಮಲ್ತೇರು ಪಂಡ ಸ್ವಾಭಾವಿಕವಾದ ತಿಕ್ಕುನಂಚಿನ ವಸ್ತುಲಿಡದೆ ಅಕ್ಕಲೆಗೆ ಬೋಡಾಯಿನ ಸಲಕರಣೆಯನ್ನು ಉಪಕರಣವನ್ನು ಮಲ್ತೊಂದಿತ್ತೇರು ಒಂದು ತಂತ್ರಜ್ಞಾನದ ಆರಂಭ ಇಂಚನೆ ಪೋದು ಪೋದು ನರಮನಿಗೆ ತೂ ಮಲ್ಪುನ ವಿದ್ಯೆ ಗೊತ್ತಾಂಡು ಮಾಸ ಉಪ್ಪಡು ತರಕಾರಿ ಉಪ್ಪಡು ಅವನು ಬರ್ನ್ ಮಲ್ತ ತಿನ್ಪುನಂಚಿನ ತೂ ಕೊರ್ದು ಬೆಚ್ಚ ಮಲ್ತದ ತಿನ್ಪುನಂಚಿನ ಜ್ಞಾನ ಬತ್ತುಂಡು ಮುಂದಲ ಒಂಜಿ ಮಲ್ಲ ತಂತ್ರಜ್ಞಾನ ಅಂಚನೆ ತರಕಾರಿ ಉಪ್ಪಡು ಮಾಸ ಉಪ್ಪಡು ಅವನೊಂಜಿ ಮಣ್ಣದ ಪಾತ್ರೆಡು ಪಾಡ್ದು ತಿನ್ನೋಡು ಬೆಚ್ಚ ಮಲ್ಪೋಡಾಂಡ ಐಕೋಸ್ಕರ ಮಡಕ್ಕೆ ಮಲ್ಪುನಂಚಿನ ವಿದ್ಯೆ ಬತ್ತುಂಡು ಅವೊಂಜಿ ತಂತ್ರಜ್ಞಾನ ಅಂಚನೆ ಪೂರ ಅಪಗ ಇರೆ ಬಾಡ್ದಿತ್ತರು ಮಲ್ಪ ಇರಾ ಗುಲ್ದೇರು ಅಲ್ಪ ಅಪಗ ಕುಂಟೆ ಇತ್ತಜಿ ಸ್ಟಾರ್ಟಿಂಗ್ ಪೂರ ಮರತ್ತ ಇರೆಲೆನ್ ಪೂರ ಪಾಡೊಂದಿತ್ತರು ಬೊಕ್ಕ ಹುಲ್ಲು ಗ್ರಾಸ್ ಐತ ಕುಂಟು ಬತ್ತುಂಡು ಮೆಲ್ಲ ಮೆಲ್ಲ ನಾರದ್ದು ಕುಂಟು ಮಲ್ಪುನಂಚಿನ ವಿದ್ಯೆನ ಜನಕಲ್ ಕಲ್ತೇರು ಒಂದೊಂಜಿ ತಂತ್ರಜ್ಞಾನ ಓಲೋಲು ತಿರುಗದು ತಿನ್ಪುನ ಬೊಡ್ಚಿ ಒಂಜೇ ಜಾಗಡ ಉಂತದ ಕೃಷಿ ಮಲ್ಪುಗ ಪಂಡೊಂಜಿ ಜ್ಞಾನ ಬತ್ತುಂಡು ಐಡ್ದು ದುಂಬು ಪ್ರಾಣಿಲೇನು ಡೊಮೆಸ್ಟಿಕೇಶನ್ ಪ್ರಾಣಿನ ಸಾಕಾಣಿಕೆ ಒಂದು ಜ್ಞಾನ ಬತ್ತುಂಡು ಅವೊಂಜಿ ತಂತ್ರಜ್ಞಾನ ಕೃಷಿ ಮಲ್ಪುನ ವಿದ್ಯೆ ಗೊತ್ತಾಂಡು ಅಪಗ ಜನಕಲು ಒಂಜೇ ಕಡೆ ಉಂತಿಯರು ಗುಹೆ ಬೊಡ್ಚಿ ಒಂಜಿ ಗುಡಿಸಲು ಕಟ್ಟುಗ ಇಲ್ಲಿ ಎಂಚ ಉಪ್ಪೋಡು ಆ ಪರಿಸರದ ಹವಾಮಾನ ಪರಿಸ್ಥಿತಿದ ಪ್ರಕಾರ ಉಪ್ಪೋಡು ಅವೊಂಜಿ ತಂತ್ರಜ್ಞಾನ ಬತ್ತುಂಡು ಇಂಚನೆ ನರಮನಿ ಮೆಲ್ಲ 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 ಕಲ್ತೊಂದು ಪೋಯೆ ತಂತ್ರಜ್ಞಾನೋಲೆಲು ಸಾಧಾರಣ ಒಂಜಿ 3-4,000 ವರ್ಷ ಬನ್ನಗ ಮಲ್ಲ ಮಲ್ಲ ಸುದೆಕಲ್ ಇತ್ತಿನಲ್ಪ ನಾಗರಿಕತೆ ಪುಟ್ಟುಂಡು ಚೈನಾಡು ಹುವಾಂಗ್ ಇರಾಕಿಡು ಮೆಸೊಪೊಟೇಮಿಯಾ ಹರಪ್ಪ ಮೊಹೆಂಜೊದಾರೋ ಇಂಚ ಸುಮಾರು ಕಡೆ ಸಿಂಧೂ ನದಿತ ತೀರೋಡು ನಾಗರಿಕತೆಯಲ್ಲಿ ಬತ್ತ ಎಂಚ ಬತ್ತ ಇಲ್ಲಿ ಹಳ್ಳಿಲು ಇತ್ತಿನಲ್ಪ ಉತ್ಪಾದನೆ ಅವರ ಸುರಾಂಡ್ ಈ ಉತ್ಪಾದನೆ ಆನಗ ಒರಿ ಲೀಡರ್ ಪುಟ್ಟನಗ ಮೆಲ್ಲ ಮೆಲ್ಲನೆ ಎಲ್ಲ ಟ್ರೈಬ್ಸ್ ಬೊಕ್ಕ ಟ್ರೈಬ್ಸ್ ಪುಟ್ಟುಂಡು ಜನಗಳಿಗೆ ಒರಿ ರಾಜ ಪಂಪನಂಚಿನ ಕಾನ್ಸೆಪ್ಟ್ ಬತ್ತುಂಡು ತುಂಡು ತುಂಡು ರಾಜರು ಬತ್ತೇರು ಮೆಲ್ಲ ಮೆಲ್ಲ ಒಂದು ನಗರಲಾಯ ನಾಗರಿಕತೆಯಲ್ಲೂ ಬತ್ತ ಅಪಗ ಹಳ್ಳಿದ ಜನಕಲ್ ಪೂರ ಸಾಮಾನನ್ನು ಈ ಟೌನುಡು ಸಿಟಿಡ್ ಇತ್ತಿನಕಲೆಗೋಸ್ಕರ ಕಣೋಡಾಂಡ ಅಪಗ ಓಡಾಡು ಸುದೇಡು ಮಾತ್ರ ಕಣೋಡಿತ್ತುಂಡು ಬೇತೆ ತಾದಿ ಇತ್ತಜಿ ರೈಲ್ಲ ಇತ್ತಜಿ ಬಂಡಿಲ ಇತ್ತಜಿ ಅಂಚ ಸುದೆಟ್ ಬರಿಟ್ ಮಾತ್ರ ನಾಗರಿಕತೆ ಮಲ್ಲ ಮಲ್ಲ ಟೌನ್ಸ್ ಪುಟ್ಟುಂಡು ಕಾಲಕ್ರಮೇಣ ನರಮನಿ ಚಕ್ರನ ಇನ್ವೆಂಟ್ ಮಲ್ತೆ ಚಕ್ರೋಗು ಒಂಜಿ ಎರುನ್ ಕಟ್ಟುಂಡ ಕುದುರೆನ ಕಟ್ಟುಂಡ ಒಲ್ಪ ಸುದೆ ಇಜ್ಜಿ ಅಲ್ಪ ಜನಕ್ಕಿಲ್ಲ ಅಕ್ಕಲ್ನ ಉತ್ಪಾದನೆನ್ ಅವು ಆಹಾರ ಧಾನ್ಯ ಉಪ್ಪಡು ಇಜ್ಜಂಡ ಬೇತೆ ಇಂಚಿನ ಸಾಮಗ್ರಿ ಉಪ್ಪಡು ಅವನ್ ಕಣರೆ ಸಾಧ್ಯ ಅಂಡ್ ಅಂಚ ಸುದೆ ಬಿಡ್ದು ಉಲ ಇಡ್ಲ ಸಿಟಿಲು ಬತ್ತುಂಡು ಈ ರೀತಿ ನಮ್ಮ ತುಳುನಾಡಿಡ್ಲ ಒಂದೇ ರೀತಿ ಎಲ್ಲ ಸಾಂಬಾರು ಪದಾರ್ಥ ಅರಿ ಇಂಚಿನ ಸಾಮಗ್ರಿಲು ಬಕ್ಕ ಗಟ್ಟದ ಮಿತ್ತಿಡ್ದು ಅಲ್ಪ ಉಪ್ಪುನಂಚಿನ ಬೇತೆ ಸಾಮಾನು ಸ್ವಲ್ಪ ಬರ್ರೆ ಸುರಾಂಡ್ ಸಾಧಾರಣ ಇಂದಕ್ಕೆ ಸಾಕ್ಷಾಧಾರ ದಾದ ಉಂಡು ಎಂಕಲೆಡ
200ನೇ ಇಸವಿ ಸಾಧಾರಣ 150 ಇಸವಿ ಹಿಡಿದು 400 ಇಸವಿಡ ಗ್ರೀಕ್ ಸಾಹಿತ್ಯ ಬೊಕ್ಕ ರೋಮನ್ ಗ್ರೀಕ್ ಬೊಕ್ಕ ರೋಮನ್ ಬುಕ್ಸ್ಲೇನ ತೂಂಡ ಐಟಿ ಅಂಕಲ್ ತುಳುನಾಡು ವ್ಯಾಪಾರ ಇತ್ತುಂಡು ಪಂದು ಗೊತ್ತಾಪುಂಡು. ಅಪ್ಪಗ ಒಂಜಿ 3-4 ಪುಸ್ತಕ ಉಂಡು. ಟಾಲೆಮಿ ಪಣಪುನ ಉರಿ ರೋಮನ್ ಗ್ರೀಕ್ ಭಾಷೆಡ್ ಒಂಜಿ ಪುಸ್ತಕ ಬರೀತೆ ಪ್ರಪಂಚದ ಮ್ಯಾಪ್ ಪಣಪಿನ ಬಗ್ಗೆ. ಅವೇ ರೀತಿ ಒರಿ ಪುದರ್ದಾತಿನಂಚಿನ ಒರಿ ನಾವಿಕೆ ಪೆರಿಪ್ಲೂಸ್ ಆಫ್ ಎರಿತ್ರಿಯನ್ ಸಿ ಪಣಪುನ ಒಂಜಿ ಪುಸ್ತಕ ಉಂಡು. ಅಂಚನೆ ಪ್ಲೀನಿ ಪಣಪುನ ಒಂಜಿ ಪುಸ್ತಕ ಉಂಡು. 1800 ವರ್ಷ ದುಂಬುದ ಪುಸ್ತಕಲು ಐಟ್ ತುಳುನಾಡಿಗೆ ಎಂಚಿನ ಸಾಮಾನು ಬರೋಂದಿತ್ತುಂಡು, ತುಳುನಾಡ್ದು ಓ ಸಾಮಾನು ಪೋಂದಿತ್ತುಂಡು ಪಣಪಿನ ಬಗ್ಗೆ ಸ್ಪಷ್ಟ ವಿವರಲು ಇಲ್ಲ. ಐಡ್ದು ನಮ್ಮ ತೆರಿಯೋನಲ್ಲಿ ದಾದ ಪಂಡ ತುಳುನಾಡಿಗೆ ಈ ಗಲ್ಪದ ಒಟ್ಟಿಗೆ ಉಪ್ಪಿನ ಸಂಬಂಧ, ದುಬೈದ ಒಟ್ಟಿಗೆ ಉಪ್ಪಿನ ಸಂಬಂಧ ಇತ್ತೆದಾತ್ 1800 ವರ್ಷ ದುಂಬುಲ ಸಂಬಂಧ ಇತ್ತುಂಡು. ಗ್ರೀಕ್ ಹಿಡ್ದು ವೈನ್ ಮುಲ್ಪ ಬರೋಂದಿತ್ತುಂಡು, ಮುಲ್ತಡ್ದು ಅರಿ ಬೊಕ್ಕ ಸಾಮಾನು ಮಾತ ಪೋಂದಿತ್ತುಂಡು. ಒಂಜಿ ಪ್ರೂಫ್ ಈ ಪುಸ್ತಕಲು ಇತ್ತೆಲ್ಲ ನಂಗೆ ತಿಕ್ಕುವ ಗ್ರೀಕ್ ಭಾಷೆ ಹಿಡಿದು ಇಂಗ್ಲೀಷಿಗೆ ಅನುವಾದವಾದ ಆರ್ಕೈವ್ಸ್ಡ್ ಅವು ತಿಕ್ಕೊಂಡು ಇತ್ತೆಲ್ಲ ನಂಗೆ. ಒಂಜಿ ಗ್ರೀಕ್ ನಾಟಕಡ್ ಈಜಿಪ್ಟದ ಅಪಗ ಗ್ರೀಕ್ ಪಣ್ಪುನ ಒಂಜಿ ಇತ್ತ ಇಂಗ್ಲೀಷ್ ಇತ್ತ ಲೆಕ್ಕ ಇತ್ತುಂಡು. ಅಪಗ ಗ್ರೀಕ್ ಸಾಮ್ರಾಜ್ಯ ಮುಗಿದು ಪೋದಿತ್ತುಂಡು, ರೋಮನ್ ಸಾಮ್ರಾಜ್ಯದ ಅಧಿಪತ್ಯ ಇತ್ತುಂಡು ಪ್ರಪಂಚದ ಪೂರ. ಬಕ್ಕ ಈ ಈಜಿಪ್ಟದ ಪತ್ತದ ಈ ಸಂಪೂರ್ಣ ಮಿಡ್ಲ್ ಈಸ್ಟಡ್ ಗ್ರೀಕ್ ಭಾಷೆ ವಿದ್ವಾಂಸರನ ಭಾಷೆ ಆದಿತ್ತುಂಡು. ಅಂಚ ಅಲೆಕ್ಸಾಂಡ್ರಿಯದ ಒಂಜಿ ನಾಟಕಡ್ ತುಳುನಾಡದ ಬಗ್ಗೆ ಮೆನ್ಷನ್ ಉಂಡು. ತುಳು ಶಬ್ದಲು ಇಲ್ಲ, ಆ ಕನ್ನಡ ಶಬ್ದಲು ತುಳು ಶಬ್ದಲು ಪಂಪೆ ಬಗ್ಗೆ ಐತ ಪಾತ್ರ ಉಂಡು. ಅವು ಎಂಕಲ್ನ ಈ ಪಾತ್ರೆಡ್ ಅವು ನಮ್ಮ ಪಾತ್ರನ ಸರಿಯತ್ತ ಐತ ಬಗ್ಗೆ ಅಂಡ ಈ ಪ್ರಾಂತ್ಯದ ಶಬ್ದಲು ಈ ಪ್ರಾಂತ್ಯದ ಭಾಷೆ 1700 ವರ್ಷದ ದುಂಬುದ ರೋಮನ್ ಪುಸ್ತಕಡು ಉಲ್ಲ. ಐಡ್ದು ನಂಗೆ ಗೊತ್ತಾಪುಂಡು ಮುಲ್ಪಗ್ ಶಿಪ್ಸ್ ಬೋಟ್ಸ್ ಓಡೋಲು ಬರೋಂದಿತ್ತ. ಇಸ್ಲಾಂದ ಉದ್ಭವದ ಬೊಕ್ಕ ಅರಬೆರ್ನ ಶಕ್ತಿ ಹೆಚ್ಚಾಯಿ ಲೆಕ್ಕ 900 ಇಸವಿಡ್ ಮುಸ್ಲಿಂ ವರ್ಲ್ಡ್ ಬಾಗ್ದಾದ್ ಬೊಕ್ಕ ಸ್ಪೇನ್ ಅಪಗ ಸ್ಪೇನ್ ಇಸ್ಲಾಮಿಕ್ ಸಾಮ್ರಾಜ್ಯದ ಅಂಡರ್ ಇತ್ತುಂಡು. ಮುಲ್ಪ ಈಜಿಪ್ತದ ಅಲೆಕ್ಸಾಂಡ್ರಿಯಾ ಅಂಚನೆ ಬಾಗ್ದಾದ್ ಒಂದು ಸೈನ್ಸ್ದ ತಂತ್ರಜ್ಞಾನದ ಸೆಂಟರ್ ಸಾಧಿತ್ತ. ಗನ್ ಟೆಕ್ನಾಲಜಿ, ಪುಸ್ತಕದ ಪ್ರಿಂಟಿಂಗ್, ಕೆಮಿಕಲ್ ನಾಲೆಜ್ ಒಂದು ಮಾತ ಬಾಗ್ದಾದ್ ಅಲೆಕ್ಸಾಂಡ್ರಿಯಾ ಬೊಕ್ಕ ಸ್ಪೇನ್ ಹಿಡಿತುಂಡು. ಅಲ್ ಅಂಡಲೂಸ್ ಪಣ್ಪೆರೆ ಅಂಡ ಇತ್ತೆ ಏರೆಗ್ಲ ನಂಬರ್ ಎಲ್ಲ ಸಾಧ್ಯ ಇಜ್ಜಿ. ಇಸ್ಲಾಮಿಕ್ ವರ್ಲ್ಡ್ ಸೈನ್ಸ್ದ ಸೆಂಟರ್ ಆದಿತ್ತುಂಡು ಪಂದು ಇತ್ತೆ ಮುಸ್ಲಿಮ್ಸಿಗೆ ಗೊತ್ತುಪ್ಪಂದು ಅಂಚ ಉಂಡು ಪರಿಸ್ಥಿತಿ. ಆಂಡ ಆ ಕಾಲಡ್ಲ ತುಳುನಾಡದ ಒಟ್ಟಿಗೂ ಈ ರಾಜ್ಯಲಿನ ಸಂಪರ್ಕ ಆಂಡು. ಈ ರಾಜ್ಯದ ಫೇಮಸ್ ಮಲ್ಲ ವ್ಯಾಪಾರಿಲು ಪೂರ ಯಹುದಿಲಾದಿತ್ತ. ಐಟ್ ಒರಿ ಯಹುದಿ ಅಬ್ರಾಮ್ ಬೆನ್ ಇಜು ಪಂಡನ ಪುದರ್ ಒಂಜಿ ಅಚ್ಪ ವರ್ಷ ದುಂಬು ಅಲೆಕ್ಸಾಂಡ್ರಿಯಡ್ ಒಂಜಿ ಯಹುದಿನಕಲ್ನ ಸಿನಗಾಗ್ ಒಂಜಿ ಗರ್ಪನಗ ಅಲ್ಪ ಸುಮಾರು ಪುಸ್ತಕಲ್ನ ಭಂಡಾರ ತಿಕ್ಕಂಡು. ಒಂಜಿ ಅಪಗದ ಯಹುದಿ ವ್ಯಾಪಾರಿಲು ಅಕಲ್ ಬರೆತಿನಂಚಿನ ಪೂರ ಕಾಕಜಿಲೆನ ಒಂಜಿ ಸಂಗ್ರಹ ಮಲ್ತ ದಿವೊಂದಿತ್ತೇರು. ಅವು ಅಕಲ್ನ ಸಿನಗೋಗ್ ಪಂಡ ಎಂಕಲ್ನ ಮಂದಿರ ಚರ್ಚ್ ಇತ್ತು ಲೆಕ್ಕ ಐಟ್ ಫೈಲ್ ಮಲ್ತು ಕ್ರಮೋಟ್ ದಿವೊಂದಿತ್ತೇರು. ಅಂಚಿನ ಒಂಜಿ ಫೈಲ್ಡ್ ತಿಕ್ಕಿನಿ ಒಂಜಿ ಪತ್ರ ಆಫ್ ಮಾಡಿ 1132 ಇಸವಿದ ಒಂಜಿ ಪತ್ರ 1132 ಇಸವಿದ ಒಂಜಿ ಪತ್ರ ಐಟ್ ಅಬ್ರಾಮ್ ಬೆನ್ ಇಜು ಪಣ್ಪೆ ಆಯಗ್ ಮುಲ್ಪ ಕುಡ್ಲಡು ಆಯನ ಪಾತ್ರೆ ಮಲ್ಪುನಂಚಿನ ಫ್ಯಾಕ್ಟ್ರಿ ಇತ್ತುಂಡು. ಆಯ ಒಲ್ತಾಯ ಆಯ ನಾರ್ತ್ ಆಫ್ರಿಕಾದ ಟ್ಯುನೀಷಿಯಾ ಪ್ರಾಂತ್ಯದ ಟ್ಯುನೀಷಿಯಾ ಪಂಡ ಅಲ್ಜೀರಿಯಾ, ಮೊರಕ್ಕೋ, ಈಜಿಪ್ಟದ ನಡುಟುಪ್ಪುನಂಚಿನ ಒಂಜಿ ದೇಶ. ಅಲ್ತ ಯಹುದಿ ವ್ಯಾಪಾರಿನ ಫ್ಯಾಕ್ಟ್ರಿ ಕುಡ್ಲಾಡಿತ್ತುಂಡು. ಪಕ್ಕ ಅವು ಪುಸ್ತಕ ಆಯನ ಪುಸ್ತಕಲ ಇಂಟರ್ನೆಟ್ ನಂಗೆ ತೂವರೆ ತಿಕ್ಕೊಂಡು ಐಟ್ ಫುಲ್ ವಿವರ ಕೊರತೆ ಕುಡ್ಲದ ಬಗ್ಗೆ. ಆಯನ ಹೆಲ್ಪರ್ ಇತ್ತೆ, ಆಯಗೆ ಹೆಲ್ಪರ್ಗಾಯ ಆಯನ ಸೂಪರ್ವೈಸರ್ಗಾಯ ಬಾಮ ಪಣ್ಪೆ ಬಹುಶಃ ಬ್ರಹ್ಮ ಬಂದುಪ್ಪೋಡು ಜನ ಬೊಮ್ಮ ದಾದನ ತುಳುಪುದರುಪ್ಪೋಡು. ಆಯನ ಮೆನ್ಷನ್ ಐಟ್ ಕ್ಲಿಯರ್ಲಿ ಬರೆದುಂಡು. ಬೊಕ್ಕ ಬಾಮ ಆಯನ ಹುಟ್ಟುಗು ಈಜಿಪ್ಟ್ಗ್ಲ ಪೋಪೆ. ಬೊಕ್ಕ ಆಯೆ ಮುಲ್ತನೆ ಒಂಜಿ ಪೊಣ್ಣಡ ಮದ್ಮೇಲೆ ಆಪೆ
ಅಪ್ಪಗ ಗುಲಾಮಗಿರಿ ಪದ್ಧತಿ ಇತ್ತುಂಡು. ಈರು ಏನೆಲ್ಲ ನರಮನೆಲ್ಲ ವ್ಯಾಪಾರ ಅವನಿತ್ತುಂಡು. ಈ ಅರಬಿಕ್ ವರ್ಲ್ಡ್ ಆಫ್ರಿಕಾದ ಸ್ಲೇವ್ಸ್ ಕಣದ ಮಾರುವಂಚಿನ ಅಭ್ಯಾಸ ಇತ್ತುಂಡು. ಅಂಚನೆ ಈ ಪ್ರಾಂತ್ಯಡ್ಲ ಬಂಗಾಲಡ್ ಗುಲಾಮಗಿರಿ ಪದ್ಧತಿ ಇತ್ತುಂಡು. ತುಳುನಾಡ್ಲ ಗುಲಾಮೆರಿತ್ತೆಲ್ಲ ಉಲ್ಲೇರು ಅಂಡ್ ಅಪ್ಪಗ ಕಾಸಿಗೆ ಕ್ರಯ ಕೊರದು ಗೆತ್ತೋನಲ್ಲ ಇತ್ತೆ ನಮ್ಮ ಬಂಗುಡೆ ಭೂತ ಎಂಚ ಗೆತ್ತೋನ್ವ ಮಾಂಜಿ ಎಂಚ ಗೆತ್ತೋನ್ವ ಅಂಚನೆ ಅಪ್ಪಗ ಗುಲಾಮೆರನ್ ಗೆತ್ತೊಂದಿತ್ತೇರು. ಅಬ್ರಾಮ್ ಬೆನ್ ಈಜು ಒಂಜಿ ಪೊಣ್ಣನ ಗುಲಾಮ ಅದು ಗೆತ್ತೊಂದಿತ್ತೆ ಅಲ್ನ ಪುದರ ಇಟ್ಟು ಬರೆದುಂಡು ಆಶು ಪಂಡು ಆಶು ಅಂಡ ಅಬ್ರಾಮ್ ಬೆನ್ ಈಜು ಒಂಜಿ ಎಡ್ಡೆ ಬೆಲೆ ಮಲ್ತೆ ಯಹೂದಿ ಧರ್ಮಡ್ ಗುಲಾಮೆರನು ಮತಾಂತರ ಮಲ್ತದು ಮದ್ಮೆ ಅವರ ಒಂಜಿ ಅವಕಾಶ ಉಂಡು. ಆಯೆ ಅಲ್ಲೇನು ಮದ್ಮೆ ಆದ ಅಲ್ನೊಟ್ಟಿಗೂ ಫ್ಯಾಮಿಲಿಲ ಮಲ್ತೆ ನ್ಯಾಯಬದ್ಧವಾದ ಫ್ಯಾಮಿಲಿ ಮಲ್ತೆ ಅವು ಪೂರ ವಿವರ ಈ ಪುಸ್ತಕಡು ಉಂಡು. ಈ ಪುಸ್ತಕ archives.com ತೂಂಡ ನಿಖಲೆಗೆ ಲಿನ್ ಸ್ಕಾಟೇನ್ ಪಂಪಿನಂಚಿನ ಫ್ರೆಂಚ್ ವಿದ್ವಾಂಸೆ ಐತ ಬಗ್ಗೆ ಪೊರ್ಲಾದ ಪೂರ ವಿವರಲೇನು ಬರುತ್ತೆ. ಅಬ್ರಾಮ್ ಬೆನ್ ಈಜುನ್ ಬುಡ್ಕ ಈ ವಿಷಯ ಒಂದೆಟ್ಟಾತ ನಂಗೆ ಗೊತ್ತಾಪಿನಂಚಿನ ಸಂಗತಿಲಿ ದಾದ ಪಂಡ 1132 ಇಸವಿಗೆ ಮಿಡ್ಲ್ ಈಸ್ಟ್ ಅರೇಬಿಯನ್ ಪ್ರಾಂತ್ಯೊಲೆಗೆ ಪಾತ್ರೆ ಪಗಡಿಲು ಪೂರ ತುಳುನಾಡಿಡ್ದು ಪೋವಂದಿತ್ತುಂಡು. ಒಂದೊಂದು ಮಲ್ಲ ವಿಚಿತ್ರ ಅರಬೇರೆಗೆ ಚೈನಾದೊಟ್ಟಿಗೆ ವ್ಯಾಪಾರ ಆಯ್ತುಂಡು, ಯುರೋಪ್ದ ಒಟ್ಟಿಗೆ ವ್ಯಾಪಾರ ಆಯ್ತುಂಡು, ಅಲೆಕ್ಸಾಂಡ್ರಿಯಾ ಬಗ್ದಾದ್ ಅಲ್ ಅಂಡಲೂಸ್ ಪಂಡ ಸ್ಪೇನ್ ಮುಲ್ತ ವ್ಯಾಪಾರ ಆಯ್ತುಂಡು. ಆಂಡ ಅಕಲೆಗೆ ಪಾತ್ರೆ ಪಗಡಿ ತುಳುನಾಡಿಡ್ದು ಪೋವಂದಿತ್ತುಂಡು. ಪಾತ್ರೆಗೆ ಬೋಡಾಯಿನಂಚಿನ ಓರ್ಸ್ ಮಿಡ್ಲ್ ಈಸ್ಟ್ ಹಿಡ್ದೆ ಬರೋಂದಿತ್ತುಂಡು, ಅದಿರು ಅಲ್ತಿಡ್ದು ಬರೋಂದಿತ್ತುಂಡು. ಅಂಡ ಪಾತ್ರೆನ ಮಲ್ಪುನ ತಂತ್ರಜ್ಞಾನ ತುಳುನಾಡು ಪೊರ್ಲಾದ ಇತ್ತುಂಡು ಪಣಪಿನ ಒಂಜಿ ವಿಚಾರ ಸ್ಪಷ್ಟವಾದ ನಂಗೆ ಗೊತ್ತಾಪುಂಡು. 1200 ಇಸವಿಡ್ ಬಾರ್ಕೂರು ಅಪಗ ತುಳುನಾಡು ಪಂಡ ಕುಡ್ಲಾತ್ ಅಪಗ ತುಳುನಾಡು ಪಂಡ ಬಾರ್ಕೂರು ಇತ್ತೆಲ ಬಾರ್ಕೂರುಡು ಇತ್ತೆ ಸುಮಾರು ಕೇರಿಲು ಅವು ನಂಗೆ ಮಾತ್ರ ಗೊತ್ತುಂಡು. ಮಣಿಗಾರ ಕೇರಿ ಬೊಕ್ಕ ಟೆಕ್ಸ್ಟೈಲ್ಸ್ ಪಟ್ಟಸಾಲ ಕೇರಿ ಅಂಚಿನ ಸುಮಾರು ಕೇರಿಲುಲ್ಲ ಪಂಡ ದಾಯಗೆ ಈ ಕೇರಿಲು ಪುಟ್ಟಿಯ ಈ ಕೇರಿಲ್ ದಾಯಗೆ ಬತ್ತದ ಪುಟ್ಟಿಯ ಮುಲ್ಪ ವಿಜಯನಗರ ಸಾಮ್ರಾಜ್ಯದ ಇತ್ತೆ ವಿಜಯನಗರ ಸಾಮ್ರಾಜ್ಯದ ದುಂಬು ಒರ್ಮನೆ ಶತಮಾನೋಡು ಚೋಳೆರು ತಮಿಳ್ನಾಡ್ದ ಚೋಳೆರು ಬೊಕ್ಕ ಪಾಂಡ್ಯರು ಮುಲ್ಪ ಸಾಮ್ರಾಜ್ಯ ಇತ್ತಂಡು ತುಳುನಾಡು. ಚೋಳ ಬೊಕ್ಕ ಪಾಂಡ್ಯರ್ನ ಒಂತೆ ಟೈಮಿಗೆ ಸಾಮ್ರಾಜ್ಯ ಇತ್ತಂಡು. ಈ ಚೋಳೆರು ಬೊಕ್ಕ ಪಾಂಡ್ಯರ್ನ ಈ ಶಿಪ್ಪಿಂಗ್ ಕಡಲದು ಪೋದು ಮಲ್ತಿನ ಸಾಧನೆಲು ಮಸ್ತು ಇಲ್ಲ. ಶ್ರೀಲಂಕಾಡ್ ಆದುಪ್ಪಡು, ಕಂಬೋಡಿಯಾಡ್ ಆದುಪ್ಪಡು, ವಿಯೆಟ್ನಾಮಡ್, ಚೈನಾಡ್ ಅಕ್ಕಲ್ನ ಶಿಪ್ಸ್ ಪೋಂದಿತ್ತುಂಡು. ಬಹುಶಃ ಆ ಕಾಲಡ್ ಮುಲ್ಪಲ ಆ ತಂತ್ರಜ್ಞಾನ ಬೈದುಪ್ಪು. ತುಳುನಾಡು ದುಮ್ಮದ ಕಾಲಡ್ದು ಶಿಪ್ ಬೋಟ್ ಕನ್ಸ್ಟ್ರಕ್ಷನ್ದ ತಂತ್ರಜ್ಞಾನ ಇತ್ತಿನ ಬಗ್ಗೆ ಸ್ಪಷ್ಟ ಮಾಹಿತಿ ಇಜ್ಜಿ. ಆಂಡ ತುಳುನಾಡ್ದ ಜನಕ್ಕಲು ಶಿಪ್ಪನ್ ಪತ್ತೊಂದು ಮಿಡ್ಲ್ ಈಸ್ಟ್ ಮುಟ್ಟ ಪೋಪುನ ಈಜಿಪ್ಟ್ ಮುಟ್ಟ ಪೋದು ಬರ್ಪುನ ಸ್ಪಷ್ಟವಾದ ಎಂಕಲ್ನ ರೆಕಾರ್ಡು ಉಂಡು. ನನ್ನ ಒಂಜಿ ವಿಷಯ ಬಾರ್ಕೂರ್ದ ಬಗ್ಗೆ. ಬಾರ್ಕೂರು 12ನೇ ಶತಮಾನಡ್ ಒಂಜಿ ಮಲ್ಲ ನಗರ ಮುಲ್ತ ಅಲ್ಪ ಆತ್ ಕೇರಿಲಿತ್ತ ಪಂಡ ಮ್ಯಾನುಫ್ಯಾಕ್ಚರಿಂಗ್ ಬೇಸಸ್ ಮಲ್ಲ ಮಟ್ಟಡ್ ಪ್ರೊಡಕ್ಷನ್ ಆವೊಂದಿತ್ತುಂಡು. ಬೇತೆ ಸಾಮಾನ್ದ ಅವು ಕುಂಟು ಉಪ್ಪಡು, ಮಣಿಸರ ಉಪ್ಪಡು, ಬೇತೆ ಮೂರ್ತಿಲು ಉಪ್ಪಡು ಮುಂದೆತ್ತ ಪೂರ ಮಲ್ಲ ಸಂಖ್ಯೆಡ ಉತ್ಪಾದನೆ ಆವೊಂದಿತ್ತುಂಡು. ಐತ ಅರ್ಥ ಈ ಸಾಮ್ರಾಜ್ಯ ವಿಜಯನಗರ ಸಾಮ್ರಾಜ್ಯ ಬೊಕ್ಕ ಐತ ದುಮ್ಮದ ಹೊಯ್ಸಳರ್ನ ಕಾಲಡ್ ಮುಲ್ಪ ತುಳುನಾಡ್ದ ಅಧಿಪತ್ಯ ಇತ್ತೀನಿ ಅಳುಪೆರ್ನ ಕೈಟ್ ಅಪಗ ಮಲ್ಲ ಮಟ್ಟಡು ವ್ಯಾಪಾರ ಇತ್ತುಂಡು ಪಂಡ ನಂಗೆ ಗೊತ್ತಾಪುಂಡು. ಇಜ್ಜಾಂಡ ಈ ಬಾರ್ಕೂರೋಡು ಬತ್ತದ ದಾಯಗ ಮುಗಲು ರಾಶಿ ಬುರ್ವೇರು ಮಣಿ ಮಲ್ಪುನಕಲು ಕುಂಟು ಮಲ್ಪುನಕಲು ಅಕಲ್ನ ಊಡು ಉತ್ತದೆ ಮಲ್ಪೋಲಿ ಅತ್ತ ಅಂಚನೆ ಕರ್ಬದ ಬೇಲೆ ಮಲ್ಪುನಕಲು ಅಕಲ್ ದಾಯಗ ಬತ್ತದ ಬಾರ್ಕೂರು ಬತ್ತದ ದಾಯ ಸೈಪೇರು. ಸುಮಾರು ಜನ ತೆಲುಗುಡ್ದು ಬತ್ತಿನಕಲು ಒಲ್ಲೇರು, ಒರಿಸ್ಸಾಡ್ದು ಬತ್ತಿನಕಲು ಒಲ್ಲೇರು, ದಾಯಗ ಮುಲ್ಪ ಬತ್ತೇರು. ಐಟು ಸ್ಪಷ್ಟಾಪುಣ್ಯಂಕಲೆಗೆ ಮುಲ್ಪ ಪ್ರೊಡಕ್ಷನ್ ಬೇಸ್ ಮ್ಯಾನುಫ್ಯಾಕ್ಚರಿಂಗ್ ಬೇಸ್ ಇತ್ತುಂಡು. ಅವು ನಮ್ಮ ಸಾಮಾನ್ಯ ಜ್ಞಾನಗೆ ತಿಕ್ಕುನಂಚಿನ ಸಂಗತಿ ಇತ್ತೆ. 15ನೇ ಶತಮಾನ ಬನ್ನಗ ಈ 13ನೇ ಶತಮಾನ ನಡುತ್ತು ಸುಮಾರು ಅರಬಿ ವ್ಯಾಪಾರಿ ನಕಲ್ ಮುಲ್ಪ ಬರ್ಪೇರು, ಅಕ್ಕಲ್ ಮುಲ್ಪ ಬರೆಪೇರು, ಅಕ್ಕಲ್ ಬೇತೆ ಫುದರ್ ದೀತೇರು, ಕುಡ್ಲಾಗ ಬೇತೆ ಫುದರ್ ದೀತೇರು, ಬಾರ್ಕುರುಗ್ಲ
ಬೇತೆ ಬೇತೆ ಪುದರುಂಡು ಅಕ್ಕಲ್ನ ಪುಸ್ತಕಡು ಐಟಕ್ಕಲ್ ಸ್ಪಷ್ಟವಾದ ಬರೆಪೇರು ಈ ರಡ್ಡು ಪ್ರಾಂತ್ಯಲ್ನ ಬಗ್ಗೆ ಮುಲ್ತ ವ್ಯಾಪಾರದ ಬಗ್ಗೆ ಬರೆಪೇರು. ಆಂಡ ಅಪ್ಪಗ ಎಂಕಲ್ ಒಂಜಿ ವಿಷಯ ತೂಪ ಶಿಪ್ ಬಿಲ್ಡಿಂಗ್ ಇಂಡಸ್ಟ್ರಿ ಕನ್ಸ್ಟ್ರಕ್ಷನ್ ಬೋಟ್ ಕನ್ಸ್ಟ್ರಕ್ಷನ್ ಮುಲ್ಪ ಅಪ್ಪಗ ಇಜ್ಜಿ ಅವು 14ನೇ ಶತಮಾನದ 16ನೇ ಶತಮಾನದ ನಡುಟು ವಿಜಯನಗರ ಸಾಮ್ರಾಜ್ಯ ವೀಕ್ ಆನಾಗ ಮುಲ್ಪ ಓವ ರಾಜಕೀಯ ಬದಲಾವಣೆ ಆನಾಗ ನಡುಟು ಈ ತಂತ್ರಜ್ಞಾನ ಬೋಟ್ದ ಉಪ್ಪಡು ಮ್ಯಾನುಫ್ಯಾಕ್ಚರಿಂಗ್ದ ಒಂತ ವೀಕ್ ಆತಿನ ನಂಗೆ ತೋಜುಂಡು. ಈ ತುಳುನಾಡು ಪ್ರತಿ ಓವುಲ ದೇಶ ಒಪ್ಪಡು ಭಾಷೆ ದೇಶ ಒಪ್ಪಡು ರಾಜ್ಯ ಒಪ್ಪಡು ಪ್ರಾಂತ್ಯ ಒಪ್ಪಡು ಐತ ಸಂಸ್ಕೃತಿ ಐತ ಚರಿತ್ರೆ ಐತ ಭೌಗೋಳಿಕತೆದ ಒಟ್ಟಿಗೂ ಸಂಬಂಧ ಒಪ್ಪುಂಡು. ನಮ್ಮ ಭಾರತ ದೇಶದ ಸಂಸ್ಕೃತಿ ದಾಯಿಗ ಅನನ್ಯವಾದ ಉಂಡು, ಯುನೀಕ್ ಆದ ಉಂಡು ಪಂಡ ಮೂಜಿ ಮೇಟ್ ಕಡಲುಂಡು, ಒಂಜಿ ಮೇಟ್ ಹಿಮಾಲಯ, ನನೊಂಜಿ ಮೇಟ್ ಸಿಂಧು ನದಿ, ಒಂಜಿ ಬಾಕ್ಸ್ದ ಅವಲಯುಲ್ಲ ನಮ್ಮ ಅಂಚಾದ ಎಂಕಲ್ನ ಸಂಸ್ಕೃತಿ ಬಾಕಿದಕ್ಕೆಲ್ಲ ಸಂಸ್ಕೃತಿ ಮಿಕ್ಸ್ ಆತಜಿ ಅಂಚಾದ ಎಂಕಲ್ನ ಸಂಸ್ಕೃತಿ ಯುನೀಕ್ ಆದುಂಡು. ಅವೇ ರೀತಿ ತುಳುನಾಡು ಎಂಕಲ್ನ ಸಂಸ್ಕೃತಿ ಈ ಪಶ್ಚಿಮ ಘಟ್ಟ ಒಂಜಿ ಬರಿಟ್ಟು ಪಶ್ಚಿಮ ಘಟ್ಟ ಅಂಚನೆ ಚಂದ್ರಗಿರಿ ಸುದೆ ಅಂಚನೆ ಉತ್ತರಡು ಉಪ್ಪುನಂಚಿನ ಘಟ್ಟದ ಹತ್ರ ಬೊಕ್ಕ ನನೊಂಜಿ ಸೈಡ್ ಸಮುದ್ರ ಇತ್ತಿನಟ್ಟು ನಮ್ಮ ಸಂಸ್ಕೃತಿ ನಮ್ಮ ಭಾಷೆ ಕನ್ನಡದೊಟ್ಟಿಗೆ ಮಿಕ್ಸ್ ಆತಜಿ. ಅಂಚೆ ನಮ್ಮ ನಂಬಿಕೆ ನಮ್ಮ ದೇವರೆಲ್ಲ ಅಕ್ಕಲ್ನ ದೇವರೆಲ್ಲ ಬೇತೆ, ನಮ್ಮ ರಿಚುವಲ್ಸ್ ನಮ್ಮ ಕ್ರಮೋಲು ಅಕ್ಕಲ್ನ ಕ್ರಮೋಲು ಬೇತೆ, ನಮ್ಮ ಭಾಷೆ ಅಕ್ಕಲ್ನ ಭಾಷೆ ಬೇತೆ ದಯಗೊಂದು ದಯಪಂಡ ಭೌಗೋಳಿಕತೆ ದಾತ್ರ. ಅಂಚನೆ ಈ ಪಶ್ಚಿಮ ಘಟ್ಟದ ಮಿತ್ತು ಈ ಘಟ್ಟಲು ಮೋಡಲಿನ ಉಂತಾಯಿನ ಮೋಡಲು ಹಿಡಿದು ಬೂರಿನ ಬರ್ಸ ಓಲಂಡಲ ಪೋಡೆ ಒಲ್ಪ ಬರೋಡು ತಗ್ಗಡದಾದ ಉಂಡು ಸಮುದ್ರ ಬರೋಡನ್ನ ನೀರು ಮತ್ತ ಒಟ್ಟಾದ ಬಂದಾಗ ನೂದು ಸುದೆಲು ಪುಟ್ಟದ ಆ ಸುದೆಲದ ಹತ್ರ ಬ್ರಿಟಿಷರ್ ಬರ್ಪಿ ಮುಟ್ಟ ಬ್ರಿಡ್ಜಸ್ ಇತ್ತುಜಿ ಮುಲ್ಪ ಅಂಚಾದ ಜನಕಲಿಗೆ ಅಂಚಿಡ್ದಿಂಚಿ ಪೋರೆ ಮಸ್ತ್ ಭಂಗ ಇತ್ತುಂಡು. ರಡ್ಡು ಸುದೆತ ನಡುಟು ಉಂತಿನಾಯೇ ಯಾನೇ ರಾಜ್ಯ ಬಣೊಂದಿತ್ತು ತುಂಡು ರಾಜರು ಅಪ್ಪಗ ಮುಲ್ಪ ಒಂಜಿ 15-20 ತುಂಡು ರಾಜರು ಇತ್ತರು. ಅವು ದಾಯಿಗ ಮಲ್ಲ ಒಂಜಿ ಸೇನೆ ಮಲ್ಲ ಆರ್ಮಿ ನನೊಂಜಿ ಮೇಡ್ದು ಇಂಚಿ ಮೇಟ್ ಕನ್ನೋಡಾಂಡ ಆತು ಸುಲಭ ಇಜ್ಜಿ ಆ ಸುದೆಟ್ಟು ಮುರುಕದ ಮಿತ್ತು ಬರೋಡು ಅಕಲ್ ನಾನೇ ಕುದುರೆ ದಾದ ಉಂಡವೆನ್ ಕನ್ನೋಡು ಅದಕ್ಕೋಸ್ಕರ ಏರ್ಲ ಬರೋಂದಿತ್ತು ಜರು ಬತ್ತಿನಕಲ್ ದಾದ ಮಲ್ಪರು ಪಾಂಡ್ಯರು ಚೋಳರು ಚಾಲುಕ್ಯರು ಹೊಯ್ಸಳರು ವಿಜಯನಗರ ಸಾಮ್ರಾಜ್ಯಕ್ಕಲು ಮಾತಾರ ನಮ್ಮಲ್ಪ ಅಧಿಪತ್ಯ ಇತ್ತು ನಕಲ್ ದಾದ ಮಲ್ಪರು ನಿಖಲ್ ಎಂಚ ಬೋರ್ಡ್ ಅಂಚ ಉಂತಲೆ ದಾದ ನಿಖಲ್ನ ಕ್ರಮ ಉಂಡಂಚ ಮಲ್ಪಲೆ ವರ್ಷಾಗಿ ಈತೊಂಜಿ ಎಂಗ್ಲೆಗ್ ಟ್ಯಾಕ್ಸ್ ಕೊರ್ಲೆ ನಿಖಲ್ನ ದೇವರು ಧರ್ಮ ಜಾತಿ ಭಾಷೆ ನಿಖಲಡ ಉಪ್ಪಡು ಎಂಕಲೆಗೆ ಬಾರ್ಕೂರುಡ್ಲ ಕುಡ್ಲಡ್ಲ ವ್ಯಾಪಾರಕ್ಕೆ ಎಂಕಲ್ನ ಬೋಟ್ಗೆ ಮಾತ್ರ ತೊಂದರೆ ಗೊರ್ರೆ ಬಲ್ಲಿ ಅಂಚ ತುಂಡು ರಾಜರು ಬಾರಿ ಕುಸಿಟ್ಟು ಮಲ್ಪ 10 ವರ್ಷ ಹಿಡಿತರು. ಅಂಡ ಒಂದು ತಮಾಷೆ ಮಲ್ಪನತ್ತು ಏನು ಪಣ್ಪಿನ ಮಂಡ ಭೌಗೋಳಿಕತೆ ಬೊಕ್ಕ ಚರಿತ್ರೆಗೆ ಎಂಚ ಸಂಬಂಧ ಉಂಡು ಬಂದು ಪಣ್ಪಿನಿ. ಈ ತುಂಡು ರಾಜರು ಇತ್ತಿನೆಟ್ಟು ನಮ್ಮ ಭಾಷೆ ಸಂಸ್ಕೃತಿ ಎಂಚ ಬುಲೆಂಡವು ಬೇತೇನೆ ಒಂಜಿ ಪಾಚರ ನಮ್ಮ ಸಂಸ್ಕೃತಿದ ಅನನ್ಯತೆ ಯುನೀಕ್ನೆಸ್ ಎಂಚ ಉರಿಯುಂಡು ಅವು ನಾನೊಂದು ವಿಷಯ ಒಂದು ಕಡಲ್ದ ಬಗ್ಗೆ ವಿಷಯ ಏನಂತೆ ಏನಂತ ಮಕ್ಕಳು ಪಾತ್ರ ಒಂದಲ್ಲೇ ಅಂಚ ಇಂಚ ಇತ್ತಿನೆಟ್ಟು ಈ ಪ್ರಾಂತ್ಯದ ಭಾಷೆ ಇಂಚ ಉರಿಂಡು 15ನೇ ಶತಮಾನದ ಬತ್ತಿನ ದುವರ್ತೆ ಬರ್ಬೋಸ ಬನ್ನಾಗ ಮುಲ್ಪ ಶಿಪ್ ಬೋಟ್ಸ್ ಕಟ್ಟುನ ಸಂಸ್ಕೃತಿ ಇಜ್ಜಿ ಮುಲ್ಪ ಪೂರ ಮುರುಕುದು ಪೋತುಂಡು. ಬೋಟ್ಸ್ ಕಟ್ಟುನ ಶಿಪ್ ಕಟ್ಟುನ ಕೊಚ್ಚಿನ ಕ್ಯಾಲಿಕಟ್ ಬೊಕ್ಕ ಗೋವಾ ಅಲ್ಪಗೆ ಶಿಫ್ಟ್ ಆತುಂಡು. ಕೊಚ್ಚಿನಡು ಪೋರ್ಚುಗೀಸರ್ನ ಸಪೋರ್ಟುಡು ಮಲ್ಲ ರಾಜ ಬೈದೆ. ಕ್ಯಾಲಿಕಟ್ ಕೋಯಿಕೋಡು ಅಲ್ಪ ಇತ್ತಿನ ರಾಜ ನಿಜವಾದ ಬಲಿಷ್ಠ ರಾಜ ಸಾಮುದ್ರಿ ರಾಜೆ ಏನು ನಮ್ಮ ಜಾಮೋರಿನ್ ಪಂಡ್ಪ ದಯ ಪಂಡ ಆ ಪೋರ್ಚುಗೀಸರಿಗೆ ಸಾಮುದ್ರಿ ಪಂಡ್ರೆ ಯಾವೊಂದಿತ್ತಜಿ ಅಗಲು ಜಾಮೋರಿ ಪಣೊಂದಿತ್ತರು ಅಂಚೆ ನಮ್ಮಲ್ಲ ಜಾಮೋರಿನ್ ಪಂಡ್ಪ ಇತ್ತಾರೆ. ಆಯ ಬಲಿಷ್ಠ ರಾಜೆ ಆಯ ವರ್ಷಗೊಂದ್ಸರ್ತಿ ಕೊಚ್ಚಿನಿಗೆ ಪೋನಾಗ ಕೊಚ್ಚಿಂದ ರಾಜ ಆಯನ ಸಿಂಹಾಸನನ ಬುಡ್ದು ಕುಲ್ಲೆ ಪಂಡ ಪಣೋಡಿತ್ತಂಡು ವರ್ಷ ಅಂಡ ಪೋರ್ಚುಗೀಸರು ಕೊಚ್ಚಿಂದ ರಾಜಗೆ ಪಣ್ಯರು ಅಣ್ಣ ನಿಕ್ಕ ಎಂಕಲುಲ್ಲ ಮುಲ್ತ ಪೂರ ವ್ಯಾಪಾರ ವಹಿವಾಟು ಎಂಕಲೆ ಮಾತ್ರ ಮಲ್ಪರೆ ಬಿಡೋಡು ಈ ರಾಜೆ ಅಂಚ ಕೊಚ್ಚಿನಡು ಅಕಲು ಶಿಪ್ ಬಿಲ್ಡಿಂಗ್ ಬೋಟ್ ಬಿಲ್ಡಿಂಗ್ ಬೇ ಸ್ಟಾರ್ಟ್ ಮಲ್ತೇರು. ಅಲ್ತಡ್ದು ಆ ಕರಾವಳಿ ಹಿಡ್ದು ಇದೇ ಮುಟ್ಟ ಲೋಕಲ್ ಶಿಪ್ ಬಿಲ್ಡಿಂಗ್ ಬೋಟ್ ಬಿಲ್ಡಿಂಗಿಗೆ ಐತ ಬೊಕ್ಕ ಓಂ ನಮೂನೆದಲ್ಲ ಪ್ರೋತ್ಸಾಹ ತಿಕ್ಕಜಿ. ಒಂಜಿ ಸರ್ತಿ ಪೋರ್ಚುಗೀಸರು ಬತ್ತಿ ಬೊಕ್ಕ ಗೋವಾ ಕ್ಯಾಲಿಕಟ್ ಕೊಚ್ಚಿನಡು ಮಾತ್ರ ಬೋಟ್ ಕಟ್ಟುನಂಚಿನ ವಿದ್ಯೆ ಎದುರು ಪೋಂಡು ತುಳುನಾಡು ಅಲ್ಪ ಸಮಾಪ್ತಿ ಆಂಡ ತುಳುನಾಡು ಶಿಪ್ಸ್ ಕೂಡ ಕಟ್ಟರೆ ಸ್ಟಾರ್ಟ್ ಮಲ್ತೀನಿ ಏರ್ಪಂಡ ಒಂಜಿ ಮಹನೀಯ ಏರ್ಪಂಡ 1780 ಇಸವಿಡ್ ಹೈದರಾಲಿ ಪಂಪಿನ ಮಹನೀಯ ಇತ್ತೆ ಹೈದರಾಲಿ ಟಿಪ್ಪು ಪಂಡ ವಿಲನ್ ಆತೇರು
ಆಂಡ ನಮ್ಮ ಕರ್ನಾಟಕಲ ಒಂಜಿ ಕನ್ಸ್ಟ್ರಕ್ಷನ್ದ ಬೇಸ್ ಆವಡಿತ್ತಂಡ ಹೈದರಾಲಿ ಮನೆ ಒರಿದಿತ್ತಂಡ ಬ್ರಿಟಿಷರ್ ಆಯನು ಸೋಪಾದಿತ್ತಜಿಂಡ ತುಳುನಾಡು ಮಲ್ಲ ಪೋರ್ಟ್ ಇತ್ತದು ಒಂದು ಚರಿತ್ರೆಡ್ ದಾದ ಆತು ದಾದ ಪೋತು ಪಡ್ಪಿನ ಒಂಜಿ ಅರ್ಥ ಇಜ್ಜಿ ಆಂಡಲ ಒಂಜಿ ಆಯೆ ಬ್ರಿಟಿಷರ್ ಭಾರತಗ ಕಂಟ್ರೋಲ್ ಮಲ್ಪರ ತೂನಗ ಒಂಜಿ ಧೈರ್ಯಡ್ ಎದುರು ಪೋಯಿನಂಚಿನ ಆಯನ ಸ್ವಾರ್ಥಕ್ಕೆ ಪೋತಿನ ವಿಷಯ ಬೇತೆ ಆಂಡ ಒಂಜಿ ಪ್ರಯತ್ನ ಮಲ್ತದು ಕುಡ್ಲಾಡ್ ಒಂದು ಶಿಪ್ ಬಿಲ್ಡಿಂಗ್ ಯಾರ್ಡ್ ಸ್ಟಾರ್ಟ್ ಆಂಡ್ 1780 ಇಸುಬೇಡು ಆಂಡ ಅವೇನು ತೂದು ಪೋಡ್ದು ಪೋಯ್ರೇರು ಬ್ರಿಟಿಷರ್ ಆ ಶಿಪ್ ಬಿಲ್ಡಿಂಗ್ ಯಾರ್ಡ್ಗೆ ಮಲ್ಲ ಮಲ್ಲ ಸಾಧಾರಣ 14-15 ಮಲ್ಲ ಶಿಪ್ಸ್ ಬೈದಿತ್ತುಂಡು ಆಂಡ ಸರ್ ಎಡ್ವರ್ಡ್ ಹ್ಯೂಸ್ ಪಂಪಿನ ಬ್ರಿಟಿಷ್ ಆರಿಗೆ ಮಾರಾಣಿ ಸರ್ ಪಂಡ್ ಬಿರುದು ಕೊರಿಯರು ದಯ ಪಂಡ 14 ಬೋಟುಲ್ಲ ತೂಪಾಡ್ದು ಪೋಯೆ ಸರ್ ಎಡ್ವರ್ಡ್ ಹ್ಯೂಸ್ 1784 ಇಸವಿಡ್ ಮುಲ್ಪ ಇತ್ತಿನ ಶಿಪ್ ಬಿಲ್ಡಿಂಗ್ ಯಾರ್ಡನ್ಲ ಮುಲ್ಪ ಇತ್ತಿನ ಬೋಟುಲನ್ನು ಮಾತ ನರ್ಷ ಮತ್ತು ಪೋಯ್ ಬೊಕ್ಕ ಕುಡ್ಲದ ಬೋಟ್ ಬಿಲ್ಡಿಂಗ್ದ ಸಂಸ್ಕೃತಿ ಅಲ್ಪಾಗ ಮುಗಿದು ಪೋಂಡು ದುಮ್ಮದ ಕಾಲಡು ವ್ಯಾಪಾರ ಪೂರ ಅಗ್ರಿಕಲ್ಚರ್ ಕೃಷಿಗೋಸ್ಕರ ಟ್ಯಾಂಕ್ಸ್ ಕೆರೆ ನೀರಾವರಿ ಪದ್ಧತಿ ಇತ್ತುಂಡು ವರ್ಷ ರಾಜರ ನಕ್ಕಲ ಊರ್ದ ಹಿರಿಯರ್ ನಕ್ಕಲ ಆ ಕೆರೆತ ಹೂಳು ಗೆಪ್ಪುನಂಚಿನ ಆ ಕೆರೆನ ರಿಪೇರ್ ಮಲ್ಪುನಂಚಿನ ಬೇಲೆ ಮಲ್ತೊಂದಿತ್ತರು ಅಂಚೆ ಇಡೀ ಊರಿಗೆ ಕೆರೆತ ಲಾಭ ತಿಕ್ಕೊಂದಿತ್ತುಂಡು ವರ್ಷಾನುವರ್ಷ ಆಂಡ ಬ್ರಿಟಿಷರ್ ಬತ್ತಿ ಬೊಕ್ಕ ಮಲ್ಲ ನೀರಾವರಿ ಸುರಾಂಡ್ ಅಣೆಕಟ್ಟು ಬತ್ತುಂಡು ಆ ಕೆರೆಲ ನಮ್ಮ ಮದತ್ತು ಪೋಯ ಇತ್ತೆದಾದ ಆತುಂಡು ಆ ಕೆರೆಲ್ ಪೂರ ಹಾಲಾದ ಭೂಮಿಡ ನೀರ್ದ ಅಂಶ ಎಲ್ಲ ಕಮ್ಮಿ ಆತುಂಡು ಸಾರ ವರ್ಷದ ಬತ್ತಿನ ಪದ್ಧತಿಲ್ ಎಂಕ್ಲ ಮದತ್ತು ಬೊಡಿಯ ಹೊಸ ತಂತ್ರಜ್ಞಾನ ಬಂದಾಗ ಇತ್ತೆ ಆ ಕೆರೆಲ್ ಎಂಕ್ಲನ ಮದತ್ತು ಪೋತ ಅಂಚ ನಮ್ಮ ತುಳುನಾಡು ಆಯ್ನಂಚಿನ ಸುಮಾರು ಚಾರಿತ್ರಿಕ ಘಟನೆಗೆ ಯುರೋಪಿಯನ್ ಹಿನ್ನೆಲೆ ಉಂಡು ನಮ್ಮ ಮುಲ್ಪ ತೂನಗ ತುಳುನಾಡು ಇಂಚಾಂಡ್ ಅಂಚಾಂಡ್ ಏನು ನಮ್ಮ ಇತ್ತೆಪ್ಪನ ಚರಿತ್ರೆ ಪೋರ್ಚುಗೀಸರ ದಾಯಗ ಪೋರ್ಚುಗೀಸರು 1550 1580 ಭಾರಿ ಸ್ಟ್ರಾಂಗ್ ಇತ್ತರು ಮಲ್ಲ ರಾಜರ ನಕ್ಲೇನು ಸೋಪ ಹೊಂದಿತ್ತರು ಅಂಡ್ 1580 1730 ತೂಪ ತುಂಡು ರಾಜರ್ಲ ಪೋದು ಅಬ್ಬಕ್ಕರಾಣಿ ವೀರ ಮಹಿಳೆ 6 ಹೋರಾಟ ಮಲ್ತದಾಗ್ಲೇನು ಸೋಪ ಯಾರು ಅವನ ಚಿಲ್ಲರೆ ಮಲ್ಪನಂಚಿನ ಸಂಗತಿ ಅತ್ತು ಆಂಡ ಯೂರೋಪ್ ಎಂಚಿನ ಒಂದಿತ್ತುಂಡು 1450 ಇಟಲಿ ವೆನಿಸ್ ಜಿನೇವಾ ಒಂದು ಮಾತ್ರ ಮಲ್ಲ ದೇಶಲು ಯುರೋಪಡು ಆಂಡ ಏಪ 1498 ವಾಸ್ಕೋಡಿಗಮ ಬತ್ತೆ ಮಲ್ಪ ಶಿಪ್ಪಡು ಸಾಮಾನು ಕೊಣಪೋರೆ ಸುರು ಮಲ್ತೆ ಇಟಲಿದ ಪವರ್ ಪೋಂಡು ಸ್ಪೇನ್ ಪೋರ್ತುಗಲ್ ಬಲಿಷ್ಠಾಂಡ್ 1580 ಸ್ಪೇನ್ ಪೋರ್ತುಗಲ್ನು ಉಲೈಪಾಡ್ನಾಗ ಪೋರ್ಚುಗಲ್ನ ಬಲ ಕುಂಠಿತಾಂಡ್ ಅಪ್ಪಗ ಮುಲ್ತ ರಾಜ್ಯರು ಕೆಳದಿದ ನಾಯಕರೊಪ್ಪಡು ಅಬ್ಬಕ್ಕ ದೇವಿ ಇಪ್ಪಡು ಅಕ್ಕನ ಬಲ ಜಾಸ್ತಿ ಅಂಡ್ ಅವೇ ರೀತಿ 1760 ಫ್ರೆಂಚ್ ಬೊಕ್ಕ ಬ್ರಿಟಿಷ್ ನಕಲ್ನ ಯುದ್ಧ ಸ್ಟಾರ್ಟ್ ಆಂಡ್ ಫ್ರೆಂಚ್ ನಕಲಿನ ಸುಮಾರು ಕಡೆ ಬ್ರಿಟಿಷರ್ ಸೋಪಾಯರು ಅಪ್ಪಗ ಫ್ರೆಂಚರ್ ದಾದ ಮಲ್ತೇರು ಮುಕ್ಲೆ ಬುದ್ಧಿ ಕಲ್ಪವಾಡ ಬಂದು ಫಸ್ಟ್ಗೆ ಹೋದು ಅಮೆರಿಕಾಗ ಸ್ವಾತಂತ್ರ್ಯ ಕೊರ್ಪಿಲೆಗ ಮಲ್ತೇರು ಅಮೆರಿಕದಾಗಲೆಗ್ ನಿಖಲ್ ದಾಲ ಪೋಡೋಡ್ಚಿ ಯುದ್ಧ ಮಲ್ಪಲೆ ಸ್ವಾತಂತ್ರ್ಯ ಘೋಷಣೆ ಮಲ್ಪಲೆ ನಿಖಲೆಗ್ ಬೋಟಿ ಎಂಕಲ್ ಗೊರ್ಪ ಗನ್ ಎಂಕಲ್ ಗೊರ್ಪ ಧರ್ಮಗ್ ಅಮೆರಿಕ ಸ್ವತಂತ್ರ ಆಂಡ್ ಮುಲ್ಪ ತೂಯರು ಇಂಡಿಯಾಡ್ ಏರಡ ಮಲ್ಪೋಲಿ ಬೇರ ಮುಲ್ಪ ಟಿಪ್ಪು ಸುಲ್ತಾನ್ ಹೈದರಾಲಿ ಅಂತ ಗಟ್ಟಿ ಇತ್ತೇರು ಅಣ್ಣ ನಿಖಲ್ ದಾಲ ಪೋಡೋಡ್ಚಿ ಕುಡ್ಲಾಡ್ ಒಂಜಿ ಕೋಟೆ ಇತ್ತಂಡು ಗೊತ್ತುಂಡೆ ಕುಡ್ಲದ ಕೋಟೆ ಇತ್ತೆ ನಂಕಲ್ ಕೋಟೆ ತೋಡಂಡ ಬೇಕಲ್ ಕೋಟೆ ಪೋಡು ಬೇಕಲ್ ಕೋಟೆ ಹಿಡ್ದು ಮಲ್ಲ ಕೋಟೆ ಮುಲ್ಪ ಇತ್ತಂಡು ಕುಡ್ಲಾಡ್ ಎತ್ತು ಮಲ್ಲ ಪಂಡ ಕೈತಲ್ ಗುಜ್ಜರ್ ಕೆರೆ ಮಟ್ಟ ಇತ್ತಂಡ ಮುಲ್ಪ ರೊಸಾರಿಯೋ ಚರ್ಚ್ ಆ ಕೋಟೆದ ಉಲ ಇತ್ತಿನ ಸೈನಿಕರಿಗೋಸ್ಕರ ಇತ್ತಿನ ಅಂಚಿನ ಚರ್ಚ್ ಅವು ರೊಸಾರಿಯೋ ಚರ್ಚ್ ಪಂಡ ಐತೆ ಎದುರು ತೂನಾಗ ನಿಖಲೆಗೊಂಜಿ ಪೋರ್ಚುಗೀಸ್ ರಾಜನ ಲಾಂಛನ ತೋಜುಂಡು ಈ ಕೋಟೆನ ಬ್ರೇಕ್ ಮಲ್ತೀನಿ ಡ್ಯಾಮೇಜ್ ಮಲ್ತೀನಿ ಏರ್ ಪಂಡ ಫ್ರೆಂಚ್ ನಕಲ್ ಟಿಪ್ಪು ಸುಲ್ತಾನ್ನ ಕಾಲಡು ಟಿಪ್ಪು ಸುಲ್ತಾನನು ಸೋಪಾಡ್ ಬಂದು ಫ್ರೆಂಚರ್ ಟಿಪ್ಪು ಸುಲ್ತಾನಗೆ ಸಹಾಯ ಮಲ್ಪನಾಗ ಬ್ರಿಟಿಷರನ್ನು ಸೋಪಾರೆ ಸಹಾಯ ಮಲ್ಪನಾಗ ಈ ಕೋಟೆಯನ್ನು ಸಂಪೂರ್ಣವಾದ ನಾಶ ಮಲ್ತೇರು ಯಾನ ಪಾತ್ರ ನಿಕ್ಲೆ ಕೇಳೊಂದು ಅಂತೂ ಆಪುಂಡು ಪಂಡು ಗೊತ್ತಿಜ್ಜಿ ಹೆಂಗೆ ಪಾತ್ರ ಒಂದೇ ಒಪ್ಪುಗ ಬಂಡ ಆಪುಂಡು ಆಂಡ ಸಮಯದ ಅಭಾವ ಒಲ್ಲೆರು ಮಲ್ಲ ವಿದ್ವಾಂಸರು ಕಾತೊಂದೊಲ್ಲೆರು ಅಂಚಾದ ಯಾನ ಎನ್ನ ಪಾತ್ರನ ಕೆಲವೊಂದು ವಿಷಯ ಸಿದ್ಧತೆಯನ್ನು ಮಲ್ತಜಿ ಮಲ್ಪ ಪಾತ್ರೆ ನಿಖಲೆಗೋಸ್ಕರ ಐಕೊಂಜಿ ಸ್ವಾರ್ಥ ಕಾರಣ
ಬೋಟಡ್ ಪೋದು ಮಾತ್ರನೊಟ್ಟಿಗೆ ಪೋದು ಪಾತೆರ್ನ ವಿಚಾರಗೋಷ್ಠಿ ಕೇಳನ ವಿದ್ವಾಂಸರನ್ನ ಪಾತ್ರನ ಕೇಳನ ಸದಾವಕೋಶ ತಪ್ಪರೆಂಕ ಮನಸ್ಸಿತ್ತಜಿ ಭಾಷೆ ಎನ್ನ ಪಾತ್ರ ನಿಡೆ ಮುಗಿಪಾವೆ.